ಹಾಯ್ ಯಾನಿನಿ ಮಲ್ಪುನ ಒಂಜಿ ರೆಸಿಪಿ ಸಿಂಪಲ್ ರೆಸಿಪಿ ಆಂಡ ಮಸ್ತ್ ಜನ ಅವು ಇಷ್ಟ ಪೂಜೆ ಒಂಜಿ ವೆಜಿಟೇಬಲ್ ಶೀ ಅವು ಪನ್ಪಿನ ಆಂಡ ಅವೇ ವೆಜಿಟೇಬಲ್ ನಮ್ಮ ಮಲ್ಪುಲಕ ಮಲ್ತಂದಾಂಡ ಓ ನನಲ ಪಾಡೊಂದು ತಿನ್ಕ ಪನ್ಪಿನ ಅಂಚಿತ್ತಿನ ಮನಸ್ಸಾಪುಂಡು ಆತ ಎಡ್ಡೆಲ್ಲ ಟೇಸ್ಟ್ ಬರ್ಪುಂಡು ಅವು ಏನ ರೆಸಿಪಿ ಪಂದೆ ಅನ್ನಿಕಲ್ ಒಟ್ಟಿತ್ತೆ ಶೇರ್ ಮಲ್ಪೆ ಅಂಚನೆ ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತೊಂದಿರ್ಲಿರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚನೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಬೊಕ್ಕ ಶೇರ್ಲ ಮಲ್ಪೆ ಬೊಕ್ಕ ಸಪೋರ್ಟ್ ಮಲ್ಪೆ ಇತ್ತೆ ನಾವು ಏನ ರೆಸಿಪಿ ಒಂದು ಪನ್ಪೆ ಇನ್ನೇನು ಒಂದು ವಿಡಿಯೋ ಬನ್ನಕಲ್ಲ ಮಸ್ತ್ ಲೇಟ್ ಆವು ಅದು ಏನು ಚೂರು ಕಾಂಡೆ ಏನ ಮೈಂಡ್ ಎನ್ನ ಸರಿ ಅಂಚ ಅದು ಏನು ವಿಡಿಯೋ ಇನ್ನು ಮಲ್ದಿನೇ ಇತ್ತು ಲೇಟ್ ಮಲ್ತೆ ಅಂಡ್ ಅವು ರೆಸಿಪಿ ನಿತ್ತೆ ಅನ್ನಿಕಲ್ ಒಟ್ಟಿಗೂ ಶೇರ್ ಮಲ್ಪೆ ಅವು ಏನ ಪಂದಿತ್ತೆ ಅನ್ನಿಕಲು ತೋಂದ್ಲೆ ಏನು ಮುಚ್ಚಿ ಗುಳ್ಳನ ಇಂಚ ಬದನೆ ಪುಂಡತೆ ಅವೇನು ಕಟ್ ಮಲ್ತದಕ್ಕೆ ತೊಂದೆ ಕಟ್ ಮಲ್ತು ನೀರು ಪಡ್ತಿತ್ತೆ ಒಂಚ 10 ನಿಮಿಷ ನೀರಿಡು ಬುಡೋಡಾಯ್ತಕ್ಕ ನೀರು ಬಿಡ್ರೆ 10 ನಿಮಿಷ ನೀರಿಡು ಬಿಡ್ಪೆ ಬೇತೆ ಪುರ ಏನ ಬೋಡು ಪಂದತ್ತುಲೆ ಟೊಮೆಟೊ ರಡ್ಡು ಸಣ್ಣ ಕಟ್ ಮಲ್ತೆ ಒಂಚ ಉದ್ದ ಮೂರ್ದಿನ ನೀರುಳ್ಳಿ ರಡ್ಡು 4 ಕಾಯಿ ಮುಂಚಿ ಚೂರು ಬೆಳ್ಳುಳ್ಳಿ ಕೊಂಚ ಮಸಾಲ ರೆಡಿ ಮಲ್ಪುಗ ಮಸಾಲೆಗೂ ಬ್ಯಾಡಗಿ ಮುಂಚಿ ಮಂಜಲ್ ಚೂರು ಕೊತ್ತಂಬರಿ ಜೀರಿಗೆ ಮೆತ್ತೆ ಬಕ್ಕ ಉರ್ದ ಬೇಳೆಲ್ಲ ಕಡಲೆ ಬೇಳೆಲ್ಲ ನೆನೀತೇನು ಗ್ರೈಂಡ್ ಮಲ್ತ್ಕೊಡು ಇಂಚ ಮಸಾಲ ಗ್ರೈಂಡ್ ಮಲ್ತದ್ಗೆ ತೊಂದೆ ಒಂದು ಕಮ್ಮೆನೆ ನೀರು ಶುಗ್ ಬರೋಂದುಂಡು ನೆತ್ತ ಟೇಸ್ಟ್ ಬೊಕ್ಕಲ ಎಡ್ಡೆಪ್ಪುಂಡು ಇತ್ತೆ ಒಂಜಿ ಕಡಾಯಿಗೆ ಒಂಜಿ 4 ಚಮಚದಾತಿ ಅನ್ನು ತಾರದೆಣ್ಣೆ ಪಾಡ್ದಿಗೆ ತೊಂದು ಇನ್ನಕ್ಕೆ ತಾರದೆಣ್ಣೆ ಪಾಡ್ಲೆ ನಿಗುಲು ಮಸ್ತ್ ಜನಕ್ಕೆ ಬದನೆ ಪಂಡ ಎಲರ್ಜಿ ತೆನಕ್ಕೆ ಸಾಸೇಮಿ ಪಾಡೊಂಡೆ ಸಾಸೇಮಿ ಪಟ ಪಟ ಪನಾಡು ಎಲರ್ಜಿ ಆಂಡಲ ಒಂದು ಇಂಚವರ ಕೈಪ್ ಮಲ್ತಾಡೆ ಸತ್ಯಲ್ಲ ನಿಕ್ಕಲು ಒಂದು ಕೊದ್ದೆಲ್ಲಿ ಹಿಡ್ದು ಎಡ್ಡೆ ರುಚಿ ಆಪುಂಡು ಅವರ ತೂಲೆ ನೆಕ್ಕಿತ್ತೆ ಬೇರ್ಸೊಪ್ಪು ಪಾಡೊಂಡೆ ಪಕ್ಕ ಬೆಳ್ಳುಳ್ಳಿ ಗುದ್ದುದು ಚೂರು ಎಣ್ಣೆಡು ಫ್ರೈ ಮಲ್ಪುಗೊಂದೇನೆ ಎಂಕ್ ಮಸ್ತ್ ಇಷ್ಟ ತಾರಾಯಿ ಪಾಡ್ದು ಕೊದ್ದಿಲ್ ಮಲ್ತಿನ ಹಿಡ್ದು ಇಂಚ ಬದನೆ ಮಲ್ತಿನ ಇತ್ತೆ ಕಾಯಿ ಮುಂಚಿಲ ಪಡೊಂಡೆ ಕಾಯಿ ಮುಂಚಿ ಒಂಚೂರು ಕಮ್ಮೆನೆಗೋಸ್ಕರ ಪಾಡ್ನು ಖಾರಗೂ ಒಂದು ಆತ ಖಾರ ಇಚ್ಚಿ ಖಾರಕ್ಕೆ ಬೋಡಂಡ ಜಾಸ್ತಿ ಪಾಡೋನಲ್ಲಿ ಮತ್ತೆ ನೀರುಳ್ಳಿ ರಡ್ಡು ನೀರುಳ್ಳಿ ಪಾಡೋಡು ಮಾತ್ರ ನೀರುಳ್ಳಿ ಒಂಚೂರು ಜಾಸ್ತಿ ನೆಕ್ ಒಂದು ರೆಸಿಪಿ ಸಿಂಪಲ್ ಅಂಡ ಟೇಸ್ಟ್ ಮಸ್ತ್ ಸೂಪರ್ ಇಪ್ಪುಣ್ಣೆತ್ತ ಬದನೆ ಮಸ್ತ್ ಜನಕ್ಕೆ ಹೆಚ್ಚಿನ ಎನ್ನ ಮಾತ್ರ ಫೇವ್ರೇಟ್ ಬದನೆ ಪಂಡ ಎಂಕ್ ಮಸ್ತ್ ಇಷ್ಟ ಅಣಕ್ಕಿಲು ಹೆಚ್ಚಿನ ಒಂಜಿ 90% ಜನಕ್ಕೆ ಬದನೆ ಪಂಡಗುಲು ಶೀ ಬದನೆ ಪನ್ಪೇರು ಮಸ್ತ್ ಜನ ಪನ್ಪೇರು ಎನ್ನ ಇಲ್ಲಡೆ ಪನ್ಪೇರು ಅಂಚೆ ಎಂಕ್ ಐತೆ ಅನುಭವ ಗೊತ್ತುಂಡು ಅಂಡ್ ಇಂಚ ಕೈಪ್ ಮಲ್ತುಂಡು ಅಕಲೆಗ್ಲ ಭಾರಿ ಇಷ್ಟ ಆಪುಂಡು ಮತ್ತೆ ಟೊಮೆಟೊ ಪಾಡೊಂಡೆನ ಅಗಲೆ ಮೊಗಲತ್ತೆ ಎನ್ನ ಕಣನಗೆ ಇಷ್ಟ ಆತು ಅದಕ್ಕಿಂಚ ಪೊಡಿ ಪಂಡ ಭಾರಿ ಖುಷಿ ಆನಿ ಬದನೆ ಕೈಪ್ ಬದನೆ ಕಡೆ ಪಂಡರಿಗೆ ಇಷ್ಟ ಆತಾರೆ ಫಸ್ಟ್ ಬದನೆ ಪೂರ ಬಾಂಡ ತಿನ್ನೊಂದ್ಲ ಇತ್ತಿಜರು ಇಂಚ ಇತ್ತೆ ಅನ್ ಮಲ್ಪರಸರ್ ಮಧ್ಯೆ ಬಗ್ಗೆ ಮಸ್ತ್ ಇಷ್ಟ ಆಪುಂಡು ಮಸ್ತ್ ತಿನ್ಪೇರ್ಲ ನಿಕುಲ್ಲ ಏರ್ಲ ಬದನೆ ತಿಂತು ಜಡ ಕುಡೊಂಜಾಗಲೆ ಸಪ್ರೇಟ್ ಕೈಪ್ ಮಲ್ಪೊಡುಂದಾಂಡ ಇಂಚವರ ಟ್ರೈ ಮಲ್ಪಲೆ ಒಂಥರ ಪುಳಿ ಖಾರ ತೀಪೆ ಪೂರ ಲಾಯ್ಕ್ ಟೇಸ್ಟ್ ಇಪ್ಪುಂಡು ಜನಕ್ಕೆ ಬದನೆ ಪಾಡೊಂದುರ್ಲೆ ಒಂದು ಗುಳ್ಳ ಈ ಟೈಮ್ ಹಿಡಿತೆ ಮಸ್ತ್ ಆಪುಂಡು ಇತ್ತೆ ಮಸ್ತ್ ಆತು ಎಂಕ್ ನೀರ್ದ ಪ್ರಾಬ್ಲಮ್ ಹತ್ರ ಅದಿತ್ತೆ ನನ್ನ ಆಪುಂಡು ಹೆಜ್ಜ ಗೊತ್ತುಚ್ಚಿ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ನೆತ್ತ ಬಜೆ ಮಲ್ಪರೆಲ್ಲ ಆಪುಂಡು ಅಡ್ ಬೊಕ್ಕ ಇಂಚ ತವಾ ಫ್ರೈಲ ಮಲ್ಪರೆ ಆಪುಂಡು ರವಾ ಪಾಡ್ದು ಮತ್ತೆ ಉಪ್ಪು ಪೂರ ಪಾಡ್ದು ನೆಕ್ ಬಾಯಿ ಮುಚ್ಚಿದು ದಿಯೇನು ಒಂಜಿ ಸಿಕ್ಕೆ ಬೈದಂತುಲೆ ಇತ್ತೆ ಅನ್ನಕ್ಕೆ ಪುಳಿತ ನೀರು ಪಾಡೊಂದುಲ್ಲೆ ನೀರ್ದೆಲ್ಲ ಪಾಡ್ದಿಚ್ಚಿ ಖಾಲಿ ಉಪ್ಪು ಮಾತ್ರ ಪಾಡ್ದಿನಿ ಅನ್ನೆಕ್ಕಡೆ ಮತ್ತೆ ಬೆಲ್ಲ ಪಾಡೊಂದುಲ್ಲೆ ಒಂದೇನು ಕಪ್ಪು ಬೆಲ್ಲ ಒಂದೇನು ತುಂಡು ತುಂಡೆ ಪಾಡಿದೆ ಇಪ್ಪಣ ಪಕ್ಕ ನೀರು ಹಾಪುಂಡು ಒಂದು ಗಟ್ಟಿ ತಿಂದಾಂಡ ಪುಡಿ ಮಲ್ತು ಪಾಡೊಲಿ ಮತ್ತೆ ಬೆಲ್ಲ ಬಕ್ಕ ಪುಳಿ ಪಾಡೊಂಡೆ ಪುಳಿ ಬೆಲ್ಲ ಪೂರ್ಣ ಬದನೆಗೆ ರುಚಿ ಲಾಯ್ಕ್ ಬರ್ಪುಂಡು ಇದರ ಮಿಕ್ಸ್ ಮಲ್ಪುಗ ನೆಕ್ ಬೇಯರೆಗೆ ಒಂತೆ ನೀರು ಬೋಡ್ ಹಾಪುಂಡು ಜನಕ್ಕೆ ಒಂಚೂರು ಮಂಜಲ್ದ ಪೊಡಿ ಪಾಡೊಂಡೆ ಮಸಾಲೆಗಳ ಮಂಜಲ್ ಪಾಡ್ದೇನ ಚೂರು ಬೇಯನಗ ಮಂಜಲ್ದ ಪೊಡಿ ಬೋಡು ಬೇಯನಗ ಮಂಜಲ್ದ ಪೊಡಿಲ ಪಾಡ್ದಿಗೆ ತುಂಡೇನೆ ಬಕ್ಕತುಲೆ ಒಂಜರ ಗ್ಲಾಸ್ ತಾತು ನೀರು ಪಾಡ್ಲೆ ಅವನಿಗೆಲ್ಲ ನುಪ್ಪುಗೆ ಬೋಡು ನನ್ನಂತೆ ಜಾಸ್ತಿ ನೀರು ಪಾಡೋಡಪ್ಪು ಬೊಕ್ಕ ಮಸಾಲ ಪಾಡ್ಲ ಪಾಡೋಲಿ ಇದನ್ನು 1 ಗ್ಲಾಸ್ ತಾತು ನೀರು ಪಾಡ್ದೆ ಬೇಯರಿಗೋಸ್ಕರ ತೆನಕ್ಕೆ ಬಾಯಿ ಮುಚ್ಚುವನು
ತುಲೆ ಸರಿ ಬೇಯ್ದನೊಂದು ಒಂಥರ ಕಲ್ಲಡ್ದು ಪೊತ್ಲಕ್ಕ ಆತಂಡು ಇತ್ತನಕ್ಕೆ ಮಸಾಲ ಪಾಂಡ ಸೈ ಪೊಡಿ ಮಲ್ತಿದ್ದಿನ ಮಸಾಲ ಎಲ್ಲ ಸಣ್ಣ ಪೊಡಿ ಆತಂಡು ಕುದ್ದೆಲ್ದಂಚ ಕಮ್ಮೆನೆ ಬರ್ಪುಂಡು ಶೋ ಕಮ್ಮೆನೆಲ್ಲ ಬರ್ಪುಂಡು ಮಗ ರುಚಿಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ನಿಕುಲು ಎನ್ನ ತಿಪ್ಪರು ಒಂದು ಸಿಂಪಲ್ ಬದನೆಕಾಯಿ ಪೀನ ಬಂದು ನಮ್ಮ ಒಂಜಿ ಸಾರು ಪೂರ ಮಲ್ಪ ಲಾಯ್ಕ್ ಲೇಸ್ಲೇಡ್ ಪೂರ ಮಲ್ಪರು ಅಂಚೆನೆ ಟೇಸ್ಟ್ ಆಪುಂಡು ಒಂದುಲ ಉಂಡ್ರೆಗ್ ಪೂರ ನಿಕುಲು ಟ್ರೈ ಮಲ್ತೂಲೆ ಒಂದೆನ್ಲ ಪುಳಿ ಬೆಲ್ಲ ಖಾರ ಪೂರ ಲೆಪ್ಪುಂಡು ಈತ ದಪ್ಪ ಇತ್ತಂಡ ಚಪಾತಿ ದೋಸೆ ಪೂರ ತಿಂಡ್ರೆ ಲಾಯ್ಕ್ ಆಪುಂಡು ನುಪ್ಪು ಬೋಡಾನ ಚೂರು ನೀರು ಪಾಡೋಡು ಆಪುಂಡು ಸರಿ ಮಿಕ್ಸ್ ಮಲ್ತೊನ್ವೆ ಅವರ ಬದನೆ ಅಂತ ಬೇಯ್ತದ ಒಂಥರ ಕಲಾಡ್ ಪೋಯ್ಲಕ್ಕ ಆಪುಂಡು ಅದ ಮಸ್ತ್ ರುಚಿ ಆಪಿನೊಂದು ಸರಿ ಅದು ಮಿಕ್ಸ್ ಪೂರ ಆತಂಡು ಚೂರು ನೀರು ಪಾಡ್ವೆನ ಎಂಕ್ ನುಪ್ಪು ಉಂಡ್ರೆಗ್ ಅಂಚ ಅದೇನ ಚೂರು ನೀರು ಪಾಡ್ವೆ ಅಂತ ಗಸಿ ಗಸಿ ಟೈಪ್ ಇಪ್ಪಿಲಕ್ಕ ರೆಡಿ ಆಂಟ ನಾನೊಂದು ಕೊದ್ದಿಂಡ ರೆಡಿ ಆತಂಡಿತ್ತೆ ನಿಕುಲ್ ಇಂಚ ಟ್ರೈ ಮಲ್ತದು ತೂಲೆ ಕಮ್ಮೆನೆ ಎಡ್ಡೆ ಉಂಡು ನೆತ್ತ ಎನ್ನೊಂದೇನ ಬಾಯಿ ಮುಚ್ಚಿದ್ದು ದೀಪೆ ಒಂದು ವಿಡಿಯೋ ನಿಕಲಕ್ಕೆ ಇಷ್ಟ ಆದಿಪ್ಪಂದೇನು ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಬೊಕ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪೆ ಓಕೆ ಬಾಯ್.